पंज बारा तेशे ಓಕೆ ಆಲ್ ರೈಟ್ ಗೈಸ್ ಚಲೋ ಮಾತಲ್ಲ ಅದಕ್ಕೆ ಬರತ್ತು ಜರಿಬೇದ ಹೊಸ ಬೇಡದಟ್ಟು ಒಂದು ನಮ್ಮ ಹೊಸ ಜವಾನೆ ಪ್ರಸಾದ್ ನಮಗೆ ಪ್ರಸಾದ್ ಬಂದ ఆయననే ఏకైక మెగ్గి అత్తే ఏకైక అత్తే రడ్నే మెగ్గి ఓకే డు ఇత్తంజి నాగ ತಂಬಿಲ ಕಟ್ಟದು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕ ಓಕೆ ಆಲ್ ರೈಟ್ ಅವ್ಲು ನಾಗದು ತಮಿಳ ಕೊಲ್ತಾನ್ ಸೊ ನನ್ನ ಇತ್ತಂಜಿ ಕಿಂಜ ಒಂಜಿ ಸ್ಕ್ರಿಪ್ಟ್ ಉಂಡೆ ಒಂಜಿ ವರ್ಷದ ಪಿರ ಬರತ್ನ ಐತೊಂಜಿ ಇಂಚನೆ ರಫ್ ಶೂಟ್ ಮಲ್ತೊಂದಿಲ್ಲ ಪಂಡ ಎಂಚ ಔಟ್ಪುಟ್ ತಿಕ್ಕುನು ಅವಂಚು ಪಂಡ ಮೈಂಡ್ ಬೆಂಡಿಂಗ್ ಮೂವೀಸ್ ಇಪ್ಪುನದ ಪಂಪೇರ್ ಅಂಚ ಸೊ ಬೊಕ್ಕ ವಿಷಯದ ಪಂಡ ಎಸ್ ಇತ್ತ ಮೊಕ್ಕಲು ಬರ್ಪೇರು ನಮ್ಮ ನೇಷನ್ ಅಕುಲ್ ಶೂಟ್ ಮಲ್ಪೋಡು ತೂಕ ನೈಟ್ ಒಂಜಿ ಮೆಹಂದಿದ ಶೂಟ್ ಉಂಡು ಅಡೆ ಪೋಪೆ ಅಲ್ತಲಾಂಡ ವೀಡಿಯೋ ಗೆತ್ತು ಪಾಡ್ವೆ ಪಂಡ ಎಂಗುಲ್ ಬಸ್ಟ್ ಮಾತು ಹಾಕ್ನಾಗ ಎಂಚ ಹಾಕ್ಕೊಂಡು ಹಾಕಿದ ಬೊಕ್ಕ ರಿಸಲ್ಟ್ ಎಂಚ ಹಾಕ್ಕೊಂಡು ಅವು ಯಾನಂದು ಕ್ಯಾಂಡಿಡ್ ವೀಡಿಯೋಗ್ರಫಿ ಮಾಡ್ತೊಂದಿಲ್ಲ ಓಕೆ ಡೂಡ್ ಓಕೆ ಎಂಗುಲ್ ಶೂಟಿಂಗ್ ಸ್ವಲ್ಪ ಮಸ್ತ್ ಹಾರ್ಡ್ ವರ್ಕ್ ಮಾಡ್ಪ ಹಾರ್ಡ್ ವರ್ಕ್ ಪ್ಲಸ್ ಮಾಡ್ಪ ದಾಯ್ ಪಂಡ ಮರಣಿಂಜಿ ಸೀನ್ ಇತ್ತನ್ ಇಂಚ ಗಾಡಿ ಪೋನಾಗ ದೇವರಾಜ್ ಬಾಯ್ ಮಂಡೆ ಬಿದಾಯ್ ಪಾಡ್ನ ದಾದಲ್ಪುಂಡು ಕ್ಯಾಮರಾಗೆ ಐ ಕ್ಲಿಪ್ ಮಲ್ಪರ ದಾಲ ಕ್ಲಿಪ್ ಇದೆ ನಮ್ಮಡ ಸೊ ಗಾಡಿ ಬಿತ್ತಲ್ದು ನಮ್ಮನ್ನು ಶೂಟ್ ಮಾಡಿ ಓಕೆ बहती हवा साथ आवो ನಮಸ್ಕಾರ ಧೀರಜ್ ಭಾई जो जूम बघा इमे छापरी so मेरे धीरज यो पुजारी अत्ते धीरज एस पुजारी ಕಾರ್ಕಳ ಬಂದೆ ಇಂಜಿನಿಯರ್ ದಾಲ ಕಾಂಟ್ಯಾಕ್ಟ್ ಇತ್ತಂಡ ಬರ್ಲಿ ಕಟ್ಟರ್ ಎತ್ತಂಡ ಗಿಪ್ಪರ್ ಎತ್ತಂಡ ಪೂರ ಡಿಸ್ಕ್ರಿಪ್ಷನ್ ನಂಬರ್ ಮಾಡುವೆ ಇಲ್ಲ ಕಟ್ಟಾರೆ ನೆಕ್ಸ್ಟ್ ಒಂಜಿ ಸೈಟ್ ಬತ್ತೊಂಜಿ ಬ್ಲಾಗ್ ಮಲ್ಪಕ ಅಪ್ಪ ಗೊತ್ತಾಪನತಿ ಅಲ್ಲ ಇಮ್ಮೆ ಅಡ್ಡ ಬತ್ತ ನಿಶಾಂತ್ ಬಿ ಪೂಜಾರಿ ಬಂದು ಗುರು ಸ್ಟುಡಿಯೋ ಪನ್ನೆ ಇವೆಂಟ್ಸ್ ಮಿನಿ ಎಂಗ್ಲೇಗ್ ಪಲ್ಲೆ ಎಂಗ್ಲ ಉಂಡು ಮಾತ್ರ ಬುಡ್ಪುಡ ಅಂದ್ಯಾ ಅವು ಇದೆ ಬರ್ತೀನಿ ಓಕೆ ಸೊ ಇತ್ತ ಶೂಟ್ ಸ್ಟಾರ್ಟ್ ಆಪ್ ಆಕ್ಷನ್ ಬಲಂತ ವಿಜಿಲ್ ಮಾಡು ಓಕೆ ವಿಜಿಲ್ ಒಂದ್ಸಲ ಸರ್ ಬನ್ನಿ ಬಸಿಗಡೆ ದೀಪರಿ ಮೇ ಪಿಂಗಾರ ದೀಪಿನ ಮನಸ್ಸಿ ಪಿಂಗಾರ ಗೊತ್ತಿಲ್ಲ ದಾಲುಂಡಿ equipment ಕತ್ತಿ ಉಂಡು ಪತನ್ಲೆ ಉಂಡೆ ಇದ ಪತನ್ಲೆ చూసింದ ಅಂದ ಅಲ್ಪಂಜಿ ಬರ್ಬರವಾಯಿನ ಅಂತ ಬಿಜಿಎಂ ಬರ್ತದೆ ಎಂಚಿನ ಬರ್ಬರವಾಯಿನ ಎಂಚಿನ ತೋಲಿ ಒಂಜಿ ಇಂಜಿನಿಯರ್ ನ ಗಾಟ್ ಬರ ದಾದಾದ ಉಂಡು ಬಂದು ಇಲ್ಲ ಕರೆಂಟ್ ಇತ್ತನಾ ಇತ್ತಂಡಿದ್ದೆ ಗೊತ್ತಿತ್ತು ನೀಶನ ಚಡ್ಡಿ ಬಾರಿ ಶೋಕ್ ಉಂಟು ಇದಕ್ಕೊಂದು ಚೂರು ಕ್ಯಾಮರಾ ಆ ಮಿಡ್ಲಡ್ ಒಂದು ಚಂಡಿ ಆತ ನಾವು ದಾದೆ ಮೀನ್ದ ಖಾಲಿ ಅಲ್ಪ ಮಾತ್ರ ಇಂಚ ಚಂಡಿ ಆಪಿನಿ ಅಂದೆ ಮೀನ್ ಇಡೀ ಜೀವ ಚಂಡಿ ಅವಚ್ಚ ಸೊ ಡಿಪ್ಲೊಮಾ ಯಾರು ಮನ್ ಮಂಗೊಲ್ವನ ಓಕೆ ಸೊ ಇನ್ನಿತ್ತ ವಿಡಿಯೋ ಹಿಡಿಯುತ್ತೆ ಬೊಕ್ಕ ಎಸ್ ಒಂದು ಮದ್ರಂಗಿದ ತೋಪ ಅಂತದೆ ಮದ್ರಂಗಿದ ಅಲ್ಪ ಜಾಸ್ತಿ ವಿಡಿಯೋಗೆ ಪರತಿಜಿ ಒಂದು 4 ಫೋಟೋ ಮದ್ರಂಗಿ ಮದ್ನೆ ಹಲ್ಲಿದ 4 ಫೋಟೋ ಮಾಡುವೆ ಬೊಕ್ಕ ಮದ್ದದ 3 ಲೇಯರ್ ವಿಡಿಯೋ ಮಲ್ದಿ ನಂಡು ಅವು ಮಾಡುವೆ ತೂಲೆ ಎಂಜಾಯ್ ಮಲ್ತಿ ಬೊಕ್ಕ ದಾದ ಪಂಡ ಹಲ್ಲಿದ ಫೋಟೋ ಹಂಗೆ ಇದ್ದಿ ಎಸ್ ಡೋಡ್
ಮಾತಾಡ್ಯದ ಲೋಗೋ ಯಾನೆ ಬಿಡ್ಪದಿನ್ ಹೆಚ್ಚಾತನ ಪಲ್ಲೆ ನೆಂದು ಮುಲ್ಪಂಜಿ ಯೂಟ್ಯೂಬ್ದ ಲೋಗೋ ಬಿಡ್ಪದಿತ್ತೆ ಅಲೆ ಒಂದು ಬಿಡ್ಪಂದ ವಿಡಿಯೋ ಯೂಟ್ಯೂಬ್ದು ಪಾಲ್ದಿತ್ತೆ ಬೊಕ್ಕ ಡಿಲೀಟ್ ಮಾಡ್ದೆ ನಾನು ಓಕೆ ಇತ್ತೆ ಬೊಕ್ಕೊಂಜಿ ಡಾಕ್ಟರ್ ಆಯ್ತಲ್ಲ ಒಂದು ಒಂಜಿ ಶೂಟ್ ಮಲ್ದಿನ ಒಂದೇ ರೂಮ್ಡು ಒಂದು ಇಂಚನೆ ಡಬ್ ಸ್ಮ್ಯಾಶ್ ಲೆಕ್ಕ ಶೂಟ್ ಮಲ್ದಿದ್ದ ಅವೆಲ್ಲ ಪ್ಲೇ ಮಲ್ಪೆ ತೂಲೆ ಎಂಜಾಯ್ ಮಲ್ಪಿ ಸಪೋರ್ಟ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಎಸ್ ಇತ್ತೆ ಗಂಟೆ ಅದು 11 ಗಂಟೆ ರೂಟ್ ಇತ್ತ ವಿಡಿಯೋ ಮಲ್ತೊಂದಿಲ್ಲ ಪಂಡ ಮರನ್ ಶೂಟ್ ಮಲ್ದಿನ ವಿಡಿಯೋ ನೆನ್ ತುಂಬದ ಮಾತಾವ ಶೂಟ್ದ ಇನ್ನಿಕ್ಲೆ ಕನ್ಫ್ಯೂಸ್ ದಾಲಿಜಿ ಸಬ್ಸ್ಕ್ರೈಬ್ ಮಲ್ಪಿ ಇತ್ತೆ ಪ್ಲೇ ಮಲ್ತ ವಿಡಿಯೋ ತೂಲೆ ಎಂಜಾಯ್ ಮಲ್ಪಿ ಬಾಯ್ ಇಬ್ಬರಲ್ಲ ಒಬ್ಬರೀಗ ನಾನೆನ್ನು ನಿನಗರ್ಪಣೆ ನೀನಾದೇನಾ ನಿನ್ನೊಂದಿಗೆ ಈ ಜೀವನ ನೀನಾದೇನಾ ನಿನ್ನೊಂದಿಗೆ ಈ ಜೀವನ ನಿನ್ನ ಜೊತೆ ನನ್ನ ಕಥೆ ಒಂದೊಂದು ಸಾಲು ಜೀವಿಸಿದೆ. ಏನೋ ಗುರಾಯಿಸ್ತಾ ಇದೀಯಾ? ಕಣ್ಣು ಕೆಳಗಾಕೋ, ಕಣ್ಣು ಕೆಳಗಾಕೋ. ಏನ್ ಹಳೆ ಇಂಜಿನಿಯರ್ ಟಿಂಕರಿಂಗು ಪೇಂಟಿಂಗು ಮಾಡಿರಂಗಿದ್ಯಾ ನೋಡಕ್ಕೆ? ಕೂತ್ಕೊಂಡಿದ್ದೀನಿ. ಗುರಾಯಿಸ್ಬೇಡ, ಕಣ್ಣು ಕೆಳಗಾಕು ಅಂತೆಲ್ಲ ಅಂದ್ರೆ ತಾನೇ ಬಂದಿರೋದು ಇದು ಇದ್ರು ಕಣ್ಣು ಕೆಳಗಾಕಲ್ಲ. Yeah, that body's a blessing, girl. I ain't tryna.